ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ. ಮೀನು ದೆತೊನ್ಗಂದು ಉಂತೀನಿ ನಾನು. ಮೀನು ತುಗೆ, ಮೀನು ದಾಲ ಎಡ್ಡೆಚವೆ ಕ್ಯಾಂಡಿಗೆ ಮೀನು ಪೂರ. ಪಂಡ ಅವು ವಯಸ್ಸು ಮೀನು ಉಂಡತೆ ಅವು ಅವು ಎಡ್ಡೆ ಕಶ್ಪುಗ್ಲ. ಐಕ್ ಮೀನು ದೆತೊಂಜಿ ಯಾನ್ ಬೊರ್ಚಿ ಬಂಡದು ಬುಡಿಯೆ ಮೀನು. ಅಂಚ ಇನ್ನಿತ್ತೆ ತೆತ್ತಿ ಮೀನು ಕಶ್ ಮನ್ಪೊಡು ಉಂದು. ತೆತ್ತಿಲ ಬಯ್ಯಾನಾಗ ಒಂಥರ ಚಪ್ಪೆ ಚಪ್ಪೆ ಆಪುಂಡು, ಮೈಪೊಡುಂದೇನು ಅರೆಪುಡು ಮೈತದ ಕಶ್ ಮನ್ಪತೆ ನಮ್ಮ ಅಂಚ ಮನ್ಪೊಡುಂದುಲ್ಲೆ. ಬೊಕ್ಕದ ದಾಂಡಲ ಉನ್ಗೆಲ್ ಮೀನ್ದ ಮೀನು ಚಟ್ನಿ ಕಡೆಪುನಿ ಅಂಚ ಅಂಚ. ಎಂಕ್ಲ ಎನ್ನ ಹಸ್ಬೆಂಡ್ನ ಕೋಡೆ ಬಾರಿ ಬೇಲೆ ಆತನವೆ. ಪಂಡ ಮೂಲೊಂಜಿ ಈ ದಯಿತ ನೆತ್ತ ಪೂರ ಕಟ್ಟು ಕಟ್ಟು ಮಂತದ ಗೆಲ್ಲು ಗೆಲ್ಲು ದಿತ್ತದ. ಅವು ಒಂದೇತ ದೇಯ್ಚೆರ್ ಉಂದು ಅವು ಒಂದು ಉಂಡಾತ್ರೆ ಐತ ಮಾತ್ರ ದೆತ್ತೀನಿ. ಐತ ದೆತ್ತದು ಹೂ ಅಲ್ಪ ಒಂಚೂರು ನಡ್ತೇರ್ತಲೆ ಅಲ್ಪ ಅಲ್ಪ ಒಂಜೊಂಜಿ ಗೆಲ್ಲು ಊರ್ದು ಬಿಡ್ತೇರು. ಮೂಲೊಂಜಿ ಇಂದೆ ಮೂಲುಂಡತೆ. ಇಂದು ತರ್ಪಲ ಅಡ್ಡ ದೀತೀನಿ ಗೊತ್ತುಂಡೆ ದಾಸಂದ ದೈಕ ತುಲೆಗೆ. ಇಂದು ಇಜ್ಜಿಂಡುಂಡತೆ ಏಡು ಪೂರ ಐತ ಗೆಲ್ಲು ಬತ್ತಿನೇನು ಪೂರ ಕಾ ಅಂದು ಮಂತ್ ಉಪ್ಪುಂಡು. ಐಕ್ ಒಂಚೂರು ಸರಿ ಜೀವ ಆವಡ್ ಪಂಡತೆ ಐಕ್ ಅಡ್ಡ ದೀದ್ ಮೂಲುಂಡತಿ ಜಾರ್ಂಡುಂಡತಿ ಮುಸುಂಟು ಒರಿ ಅಂದವೆ ಆ ನಮ್ನೆ ಜಾರುಂಡು. ಎಂಕಲ ಎಂಕಲ್ನ ಪೋಡಿಗೆ ಆಪುನೆತ ಪಂಡ ಕಂಟಿನ್ಯೂಸ್ ಬರ್ಸತೈತೆ ಅಂಚ ಜಾರಿಯರ ಶುರು ಆತಂದು. ಬಾಲೆ ಬತ್ತಲ್ಂಡ ಅಲ್ನನೆ ಪೋಡಿಗೆ ಆಪುಂಡು. ಪಂಡ ಇನಿ ಒಂಚೂರು ಲೈಟ್ ದೇವುಲ್ಲ ಶೀತಲ ಆತಂತಲೆ ಫುಲ್ಲು ಜಾರುಂಡು. ಮುರಾನಿ ಪಂತಿ ದಿತ್ತೀನಿ ಅಂಡಲ ಪಂತಿ ಬತ್ತಂದು. ಇಲ್ಲೇ ಒಂಜಿ ತುಳಸಿ ದೈ ಪುಷ್ಪ ಐತ ತಪ್ಪು ಏತೆತ್ತು ಮಲ್ಲ ಉಂಡು ತುಲೆ ತಪ್ಪು ಐತ. ಅಂದೆ ಉಂದು ಅಲ್ಪ ಆತಿನ ದೈನಿ ಎನ್ನ ಹಸ್ಬೆಂಡ್ ಒಂಜಿ ಚಟ್ಟಿಡ್ ನಡ್ತೀನಿ. ತುಲೆ ಇಂಚ ನಡ್ನ ಕಸಿ ಕಸಿತ ದೈತ ಲೆಕ್ಕ ಆಪುಂಡು. ಮೂಲಂಡಲ ಮುರೆನ್ ಇತ್ತನ ಒಂಜಿ ಪಚ್ಚೆದ ಸ್ಕ್ರೀನ್ ಪಾಡ್ದು ಉರ್ತೆರ್ ನೆಟಂಡಲ ಆತ್ ಜಾರುಜಿ ಐಟೆ ಜಾರುನೆ ಅವೆ. ಉಂದೊಂಜಿ ಕ್ರೋಟಂದ ದೈ, ಇಂದುಲ ಬಾರಿ ಪೊರ್ಲು ತೋಜುಂಡು. ಐಟ್ಲ ಒಂಜಿ ದೈ ಕೊರ್ತುದುಂತುಲೆ. ನೆತ್ತ ಗೊಂಡೆ ಪೂಟೆಗೆ ಓ ಅಲ್ಪ ನಮ್ಮ ಎದುರ್ದ ತಾರೆ ಉಂಡತೆ. ಐಟೆ ಒಂಜಿ ಪೂರು ಬಳ್ಳಿ ಪೂತುಂಡು ತರಕಾರಿದ ಎಂಚಿನ ಅಂದ್ ಗೊತ್ತಿಜ್ಜಿ ಇಂಕ್. ಹೆಚ್ಚಿನ ಅಂಶ ಕುಂಬುಡದ ದಿಪ್ಪೊಡು ಕುಂಬುಡದನ ದಾದ ಅಂದ್ ಗೊತ್ತಿಜ್ಜಿ. ಪಂಡ ಪೋಯಿನ ವರ್ಷ ನಮ್ಮ ಇಲ್ಲಲ್ ಕುಂಬುಡ ಆದಿತ್ತಂಡು ಮಸ್ತ್ ಆದಿತ್ತಂಡು. ಐತ ಇರತ್ತೆ ಲೆಕ್ಕನೆ ಉಂಡು. ಓ ಅಲ್ಪ ಉಂಡು ಐತ ಮುದೆಲ್ ತರಕಾರಿ ಮಾತ ಮನ್ಪುನಕ್ಲೆ ಗಂಡ ಪಕ್ಕದ ಐತ ಕುರ್ತಪ್ಪ ತಿಕ್ಕೊಂಡು. ಮೂಲೊಂಜಿ ಗೀಸರ್ ಬೈದನ್ ರಿಪೇರಿಗೆ. ಉಂದು ಗ್ಯಾಸ್ ಗೀಸರ್ದ ಗೀಸರ್ ಒಂದು ಎಡ್ಡೆ ಆಪುಂಡು. ಒಂಜಿ ಗೀಸರ್ ರಪ್ಪ ನೀರು ಮಾತ ಬೆಚ್ಚ ಆಯರವೆ. ಪೋಯಿನ ವರ್ಷ ನೆನ್ನೆ ಯೂಸ್ ಮಂತಿನಿ ನಮ. ದಾದನ ಹಾಳಾತನಿಗೆ ಓ ಮುಲ್ಪದಾರ್ ಕಂತು ಕೊರ್ಲೆ. ತೆತ್ತಿದ ಅರೆಪು ಕೊದಿಯರ ದೀಯೆ ಪಂಡ ನೆಕ್ಕಿನಿ ಮೈಪುಗ ಅಂದ್ ತೆತ್ತಿ ಮೈತುಂಡ ಏತ್ ಪಂಡಲ ಒಂಜಿ ಬಯ್ಯಾನಾಗ ಚಪ್ಪೆ ಆಪುಂಡು ಅವು. ಅಂಚ ಎಗ್ ಮಸಾಲ ಮಂತತೆ ಅಂಚೆನೆ ಮನ್ಪುಲೆ ಇಂದೆಲ್ಲ ಮಗೆ ಏನಿಲ್ಲ ಪನ್ಪುನಿ. ಅಂಚೆನೆ ಮನ್ಪುಲೆ ಅಮ್ಮ ಎಡ್ಡೆ ಆಪುಂಡು ಅವು. ಪಂಡ ಇತ್ತೆ ಹೊರಕ್ಕತ್ತದೆ ರಾತ್ರೆಗ್ಲ ಬೋಡತೆ. ಅಂಚಾದ್ ಯಾನ್ ಸಾರೆ ಮಂತಿನಿ. ಇಜ್ಜಿಂಡ ಇನ್ ಮಂತಂಡ ಕುಡ ಒಂಜಿ ಟೊಮೆಟೊ ಸಾರು ಬೋಡಾಪುಂಡು ಐಕ್. ಯಾನ್ ಅವು ನಮಕ್ ರಪ್ಪ ಒರ ಅರ್ಜೆಂಟ್ಗ್ ಒರ ಎಡ್ಡೆ ಆಪುಂಡು. ಬಾರಿ ಒಂಜಿ ಟೇಸ್ಟ್ ಆಪುಂಡು ಮಾತ್ರ. ಏರ್ ಮಾತ ತೂತ ರೆಸಿಪಿ ತೂದೊರ ಮನ್ಪುಲೆ, ಬಾರಿ ಶೋಕ್ ಆಪುಂಡು. ಎನ್ನ ಮಗಲಿನಿ ಕುಲೋಂದು ಟೀ ತೂಪುನೆವೆ. ಪಂಡ ಇನಿ ಒಂಚೂರು ಉಲ್ಲಾಸ ಇಜ್ಜಿ, ಶೀತ ಆತುಂಡು. ಪಿದಯಿ ಪೋಂಡುಂಡತೆ ಅಲ್ಪಲ ನೀರುಡು ಗೊಬ್ಬುನೆ ಅತೆ. ನೆನ್ನೆ ತೊಂಜಿ ಈ ನೆತ್ತ ಕುಸುದ ಪಿರೋಗಲ್ನ ಪೊಪ್ಪ ಒಂಜಿ ಕಟದಿತ್ತುಲೆಗೆ ದಾಯೆ ಪಂಡ ಉಂದು ಪಲ್ಟಿ ಆಂಡ ಇಂಚ ಕುತ್ತಾಪುಂಡತೆ ಎಂದು ಆಂಡ ಒಂಜಿ ಆಧಾರ ಆಪುಂಡತೆ ಎಂದು. ಅಂಚ ಬಂಗಾರ ಹಾಯ್ ಪಲ್ಲೆ ಮೋನೆ ಪೂರ ನಮ್ಮ ಆತನು. ಇನಿ ಉನ್ಗೇಲ್ ಕೊಲ್ಲತರದ ಒಂಜಿ ಚಟ್ನಿ ಕಡೆ ಕಾಂದ್ ನೆನ್ನಿತ್ತೆ ಕ್ಲೀನ್ ಮಂತದ ಒಂಜಿ ರಡ್ಡ್ ಸತಿ ಲುಂಬುದು ಒಂಜಿ 5 ನಿಮಿಷ ನೀರು ಪಾಡ್ದು ಕಾಂದ್. ಪಂಡ ನೆಟ್ ಉಪ್ಪು ಇಪ್ಪುಂಡತೆ. ಬೊಕ್ಕ ನೆನ್ನೆ ಒಂಚೂರು ಫ್ರೈ ಮನ್ಪೊಡು. ಎಡ್ಡೆ ಕೊಲ್ಲತರ ಎಡ್ಡೆ. ಒಂಜಿ ರಡ್ಡ್ ಸತಿ ಲುಂಬುದು ಇತ್ತೆ ನೀರು ಪಾಡ್ದೀನಿ. ಪಂಡ ಒಂಜಿ 5 ನಿಮಿಷ ನೀರು ಡಿಪ್ಪಾಡು ಪಂಡದು ಒಂತೆ ಉಪ್ಪುಲ ಬುಡ್ಪುಂಡು ಬೊಕ್ಕ ಐತ ಗಲೀಜು ಪೂರ ತುಲೆ ಬುಡ್ಪುಂಡು ಪಂಡದು ಬುಡ್ನಿ ಬೊಕ್ಕ ನೆತ್ತ ನುಂಗೆಲ್ ಮೀನ್ದ ಚಟ್ನಿ ಎಂಚ ಮನ್ಪೆ ಪಂಡದು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೇನೆ ತುಲೆ ಉಂಗೆಲ್ ಮೀನ್ದ ಚಟ್ನಿ ಗಿತ್ತೆ ಒಂಜಿ ಪತ್ತು ಪದಿಮೂಜಿ ಮುಂಚಿದ ತೊಂದೆ ಪಂಡ ಉಂಗೆಲ್ ಮೀನ್ದ ಚಟ್ನಿ ಒಂಚೂರು ಖಾರ ಅಂಡಲ ಎಡ್ಡೆ ಆಪುಂಡು ಪಂಡದು ಚಪ್ಪೆ ಅಂಡ ಎಡ್ಡೆ ಆಪುಜಿ ಇಂದೆ ಒಂಜಿ ಈತ್ ಪುಳ್ಳಿ ಪಾಡೊಂದೆ ಬೊಕ್ಕ ತುಲೆ ಒಂಜಿ ಐನ ಅಜ್ಜಿ ಎಸಳು ಬೊಳ್ಳುಳ್ಳಿ ಪಾಡ್ದ ಬೊಕ್ಕ ನೆಕ್ ಒಂಜಿ ತುಲೆ ಒಂಜಿ ಅರ್ಧ ಸ್ಪೂನ್ ದತ್ ಸಾಸಿವೆ ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದತ್ ಜೀರಿಗೆ ಈತೆ ಪಾಡ್ಯರೆ ನೀನ್ ಇತ್ತೆ ಗ್ರೈಂಡ್ ಮನ್ಪುಗ ಬೊಕ್ಕ ಒಂಜಿ ಮೀಡಿಯಂ ಸೈಜ್ ಒಂಜಿ ತಾರ ಇದೆ ತೊಂದೆ ಇಂದೆಲ್ಲ ಇತ್ತೆ ನೆನ್ನೆ ಗ್ರೈಂಡ್ ಮನ್ಪತೆ ಐಟೆ ಒಂಚೂರು ಎಲ್ಲ ಪೊಡಿ ಮನ್ಪುಗ ತುಲೆ ನುಂಗೆಲ್ ಮೀನ್ ಪಾಡ್ದು ಒಂಜಿ ಐನು ನಿಮಿಷ ಆಂಡ್ ನೆನ್ನಿಂಡತಿ ಇಂಚ ಕುಂಟುದೆ ತೊಂದೆ ತೊಂದೆ ಇಂಚ ಒಂಚೂರು ಬುಟ್ಟ ದೀಕ ತುಲೆ ಎರಡು ಮೂರು ಲುಂಬುದ ಆಂಡಲ ನೀರು ತುಲೆಗೆ ಅಡೆಗೆ ಒಂಚೂರು ನೀರ್ದ ಕಸೆ ಇಂಚ ಒಂಚೂರು ಪೋಡಂದು ಇಂಚ ದೀಕ ಒದ್ದ ದಿಂಡ ಐತೆ ನೀರ್ದ ಕಸೆ ಜಪ್ಪುಂಡು ಅಡೆಗೆ ತುಲೆ ಎಂದು ಗ್ರೈಂಡ್ ಆಯ್ಲೆಕನೆ ಮಿಕ್ಕ ಈ ತಾರ ಎಲ್ಲ ಒಂಚೂರು ಪಾಡ್ದು ಒಂಜಿ ರಡ್ಡ್ ಗಿರ್ರ ಅಂಡ ಯಾವು ಮಸ್ತ್ ಪೊಡಿ ಮನ್ಪೆರ್ಲ ಪೋಚಿ ಇತ್ತ ತಾರೈ ಸಣ್ಣ ಇತ್ತಂಡ ಮನ್ಪೊಡೊಂದು ಇಜ್ಜಿ ಅಂಡ ಚೂರು ಮಂತಂಡ ಎಡ್ಡೆ ಅಂದಾತು ಪೂರ ಪಾಡ್ದೋರ ಮನ್ಪುಗ ತುಲೆ ಚಟ್ನಿ ಕಡೆ ದಾಂಡೆ ನನ್ನ ನುಂಗೆಲ್ ಮೀನು ಒಂಜಿ ಫ್ರೈ ಮನ್ಪುಗ ಒಂಜಿ ಬಣ್ಣಳೆ ಒಂಚೂರು ಬೆಚ್ಚಾನಗ ಪಾಡ್ಗ ನುಂಗೆಲ್ ಮೀನು ಒಂಚೂರು ಕಡೆಗೆ ಫ್ರೈ ಮಂತಂಡ ಚಟ್ನಿ ಪಾಡಿ ರೆಡಿ ಆಪುಂಡು ತುಲೆ ಇಂಚ ಸೋಪು ಡ್ರೈ ಆದ್ ಫ್ರೈ ಆವೊಡು ಪಂಡ ಐತ ನೀರ್ದ ಪಸೆ ಪೋನೆಟ ಇಂಚ ಫ್ರೈ ಮನ್ಪೊಡು ಒಂಜಿ ಮಾತ್ರ ನುಂಗೆಲ್ ಮೀನು ಫ್ರೈ ಮನ್ಪುನ ಭಯಂಕರ ಸ್ಮೆಲ್ ಅವೆ ಅವುಲ ಈ ಬರ್ಸಗ್ ಮಾತ್ರ ಮಸ್ತ್ ಊರೈತ ಸ್ಮೆಲ್ ಬರ್ತದೆ. ಅವು ಶೋಕು ಫ್ರೈ ಆಂಡ್ ನನ ಗ್ಯಾಸ್ ಆಫ್ ಮನ್ಪುಗ ನೆನ್ನೆ ನನ ಕಟ್ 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 ಮಂತದೀಕ ಉಂಗೆಲ್ ಮೀನು ಕಟ್ ಕಟ್ ಮಂತದಿ ಉಂಡೆ ನನ ಚಟ್ನಿ ಎಂಚ ಮನ್ಪುಂಡು ತೂಕ ಉಂಗೆಲ್ ಮೀನು ಫ್ರೈ ಮಂತನ ಬಣ್ಣಲೆನೆ ದೆಕ್ಕುದು ತೊಂಡೆ ನೆಕ್ಕ್ ನನ ಚಟ್ನಿ ಪಾಡ್ಗ ತುಲೆ ಉಂದುಂಡತೆ ಸೋಕು ಫ್ರೈ ಆವೊಡು. ಐಕ್ ಫ್ರೈ ಆಯೆರೆ ದುಂಬು ತುಲೆ ಒಂಜಿ ನೀರುಳ್ಳಿದ ತಂದೆ ಸಣ್ಣ ಮೂರ್ದು ತಂದೆ ತುಲೆ ಮಸ್ತ್ ಸಣ್ಣ ಆವೊಡು ಉದ್ದ ಉದ್ದಗೆ ಮೂರ್ಲೆ ನೆನ್ನ ನೆಕ್ಕೆ ಪಾಡ್ಗ ಬೊಕ್ಕ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜಲ್ ಪಾಡ್ಗ ರುಚಿಕ್ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಗ ಒಂಚೂರು ಫ್ರೈ ಆವಡ್ ಅಡೆಗೆ ಬೊಕ್ಕ ಪಾಡ್ಗ ಉಪ್ಪು ತುಲೆ ಒಂತೆ ಫ್ರೈ ಆಯಿಲೆಕಾನೆ ನೆಕ್ ರುಚಿಕ್ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಗ ತುಲೆ ಮೀನುಡ್ ದಾಲ ಉಪ್ಪು ಇಜ್ಜಿ ಪಾಡಿ ಉಪ್ಪು ಇನ್ನೊಂಚೂರು ಫ್ರೈ ಮನ್ಪುಗ ಒಂತೆ ಡ್ರೈ ಆಯಿಲೆಕಾನೆ ನೆಕ್ ಉನ್ಗೆಲ್ ಮೀನು ಪೂರ ಪಾಡ್ಗ ಉನ್ಗೆಲ್ ಮೀನು ಪಾಡ್ದಲ ಒಂತೆ ಅಡೇಗೆ ಫ್ರೈ ಮನ್ಪುಗ ತೂವೊಲಿ ಸೋಪು ಡ್ರೈ ಡ್ರೈ ಆಂಡ್ ನನ ಯಾವು ನನ ಗ್ಯಾಸ್ ಆಫ್ ಮನ್ಪುಗ ನುಂಗೆಲ್ ಮೀನ್ದ ಚಟ್ನಿಲ ಗಂಜಿಲ ಸೂಪರ್ ಆಪುಂಡು. ಎನ್ನ ಮಗಲಿಗ್ ಶೀತ ಆತನತ ಐಕೊಂಜಿ ಸಂಬರೊಳಿತ ಕುತ್ತು ಕೊರ್ಕಂದ್ ಬತ್ತೀನಿ. ಈ ಬರ್ಸಗುಂಡತಿ ಐಟ್ ಅಂಚಿ ಇಂಚಿ ಪಾರೆ ಉಂದು ಆಪುಂಡು ಬರ್ಸನೆ ಬನ್ನಗ ತೆತ್ತೇತುದು. ಖಾಲಿ ಅವು ಬೈದು ತುಲೆ ಮಾತೆರೆಗ್ಲ ಬತ್ತಂಡು ಇತ್ತೆ ಎನ್ನ ಮಗಲೆಗ್ಲ ಶೀತ ಆಂಡ್. ಬೈಯಡು ಕೊರ್ಂಡ ಒಂಚೂರು ಮೂಂಕು ಪೂರ ಕಟ್ಟು ನೆಕ್ಕೆಡ್ಡೆ ಆಪುಂಡತ ಯಾವ ಇತ್ತು ಬರಸನೆವೆ ಒಂಜಿ ಚೂರ್ಲ ಬುಡ್ಪುಜಿನಿ ನಮಗಿತ್ತೆ ಗುಜ್ಜೆ ಒಂಜಿ ಪತಂದತ್ತೆ ನಮಿಗೆ ತುಲೆ ಚೇತನ್ ಕೋಟ್ಯಾನ್ ತುಲೆ ಆಯನಲ ಯೂಟ್ಯೂಬ್ ಚಾನಲ್ ಉಂಡು ಆಯಗ್ಲ ಒಂಜಿ ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ ಆಯನ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಚೇತನ್ ಕೋಟ್ಯಾನಂದು ತುಲೆ ಒಂಜಿಂದು ಪಂದದನಿಗೆ ಒಂದೊಂತೆ ಕಾಯಿ ಗುಜ್ಜೆ ಒಂದು ಪೆಲಕಾಯಿ ಆತನ ಪಂದದನಿಗೆ ಇತ್ತೆ ನಮ್ಮ ಒಂಜಿ ನಾಯಿದ ಕಿನ್ನಿಲ್ಲ ಕೊನೊಪೆಗೆ ಪಂಡ ಅಕ್ಲ ಇಲ್ಲದ ನಾಯಿದ ಕಿನ್ನಿ ಒಂಜಿ ನಾಯಿ ಕಿನ್ನಿ ಅತ್ತ ಅಕ್ಲ ಅಕ್ಲ ನಾಯಿ ಒಂಜಿ ಮುರಣಿ ಸೈತ್ತುಂಡು ಐಕ್ ಸಮಯ ಮಸ್ತ್ ಅಂಚ ಆದಿತ್ತೆ ಒಂಜಿ ಮುಲ್ತೊರ್ದು ಕೊನೊಪುನಿ ತುಲೆ ಅಲ್ಪ ರಾಟು ಒಂದುಂಡು ತುಲೆ ದೈಟ್ ಒಂಜಿ ಪೋಪುಂಡವೆ ಬೇಜಾರಪ್ಪುಂಡು ದಾದ ಅನ್ಪುನಿ ಮಲ್ಲೆ ಜೌಲಾಂಡಲ ಎಡ್ಡೆ ಅಕುಲ್ಲ ಬಾರಿ ಖುಷಿ ಪೊರ್ಲುಡು ತೂಪೆರು ನೈನ್ ಅಂಚ ಒಂಜಿ ಆತೊಂಜಿಂದು ಆಪುಜಿ ಕೊರಿಯರೆ ಪಂಡ ಶೋಕು ತೂಪೇರ್ನ ಖುಷಿ ಆಪುಂಡು ಕೊರಿಯರ್ಲ ಪಂಡ ಅಕ್ಕಲೆ ಎಂಕ್ಲೆ ಕೊರ್ತಿನೇವು ನಾಯಿ ಪಂಡ ಆಯನ ಅಮ್ಮ ಅಕ್ಕಲ ಫ್ಯಾಮಿಲಿ ದಲ್ಪರ್ದೊಂಜಿ ಕನತದ ನಮಕ್ ಕೊರ್ತೀನಿ ಅಂಚ ಅವುಲೇನಾನೆ ತೂಪುಂಡವೆ ನಾಯಿನ ಒಂಜೇನು ಪತ್ತೊಂದು ಪೋಯೆರವೆ ಅವು ಕೊನೊನಗ ಮಸ್ತ್ ಬೇಜಾರಾಂಡ್ ಮಾತ್ರ ಬೊಕ್ಕೊಂಜಿ ನಾಯಿತೆ ಬುಲ್ತೋಂದುಂಡು ಐಕ್ ನುಪ್ಪು ಪೂರ ಪಾರ್ದ್ ಅಡೇಗೆ ಚೆತ್ತುನ್ ತೋಜೋಡಿತ್ತೆ ಅಂಚ ನಿಕ್ಲೆಗ್ ಇನಿತ ಈ ವಿಡಿಯೋ ಇಷ್ಟ ಒಂದಿನ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.